ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶೆಟ್ಟಿ ಸಿಗ್ ಪೀಸ್ ಎಂಚಲ್ಲರ್ ನೆಗುಲ್ಪುರ ಮಾತೆಲ್ಲ ಖುಷಿ ಖುಷಿ ಆ ಸೌಖ್ಯ ಎಲ್ಲರ ಬಂದು ಎನ್ವೆ ಕಾಂಡದ ಪೊರ್ತು ಯಾನ್ ಬ್ರೇಕ್ಫಾಸ್ಟ್ ಪೂರ ಮಲ್ತೊಂದುಲ್ಲೆ ಅವಳು ಅಂಚದಿತ್ತೆ ಫುಲ್ ಇಂಚ ಬೇಗತ್ತೆ ಪೋತೆ ಮಿಸ್ಟರ್ ಶೆಟ್ಟಿ ನನ್ನೆಲ್ಲ ಜೈದಿರ್ ಲಕ್ಕದ ಜರ ಲಕ್ಕರೆಗಂದೆ ಬತ್ತೇನು ತುಲೆ ಲಾಯ್ಕರು ಜೈದಿರ್ ಬಾಲ್ಯದಲ್ಕ ಅವಳು ಗಂಟೆ ಆಂಡಿಗೆ ಎಡಮರೆ ಆರ್ನೆಟೆ ಚೋಚಿದೇರು ನನ್ನೆಲ್ಲ ಲಕ್ಕರೆ ಜಾ ಎಕ್ಸ್ಕ್ಯೂಸ್ ಮೀ ಸುಬಹ हो गई मामू ನೀ ಕಾಣದ ಬ್ರೇಕ್ಫಾಸ್ಟ್ ಬೊಕ್ಕ ಮೇರ್ನ ಲಂಚ್ ಪೂರ ಏನು ಪೂರ ಪ್ರಿಪೇರ್ ಮಲ್ದೆ ಅಂದ್ರೆ ತೂಕ ಬಲ್ಲಿ ಆರಾಮ್ ಮಾಡಿತ್ತೆ ಲಕ್ಕ ಬೊಕ್ಕ ಬ್ರೇಕ್ಫಾಸ್ಟ್ ಮಲ್ಪರೆಂಡು ಒಟ್ಟಿಗೂ ಸುಪಲ್ಲಿ ಕಿಚನ್ಗ್ ಒಂದಿನಿ ಇಂಕಲ್ನ ಬ್ರೇಕ್ಫಾಸ್ಟ್ ಆದುಂಡು ನೀರು ದೋಸೆ ಬೊಕ್ಕ ಐಕ್ಯಾನ್ ತಾರೆದ ಚಟ್ನಿಲ್ಲ ಮಲ್ತಿತ್ತೆ ಮೇರ್ನ ಲಂಚ್ ಬಾಕ್ಸ್ಗೆ ಇನಿ ಅಂತೂ ಕಡ್ಲೆದ ಕೈಪ್ ಮಲ್ತೊಂದುಲ್ಲೆ ಅವೇನು ನಾನು ಕಡ್ಲೆನ್ ಪೂರ ಬೀಪಾದಿತ್ತೆ ಐಕಿತ್ತೆ ಗ್ರೇವಿದ ಪ್ರಿಪರೇಷನ್ ಮಲ್ತೊಂದುಲ್ಲೆ ತುಲೆ ಅಂಚಿ ಕಡಾಯಿಡಿಯಾನಿ ಎಣ್ಣೆ ಬೊಕ್ಕ ಒಂಜಿ ಚಮ್ಮಚ ನೆಯ್ಯಿಗೆ ತೊಂಡೆ ಬೊಕ್ಕ ಈಗ ಜೀರಿಗೆ ಬೊಕ್ಕ ಬಡಿ ಸೋಂಫ್ ಪಾಡ್ದು ಎಡ್ಡೆಡ್ ಫ್ರೈ ಮಲ್ತದ ಬೆಳ್ಳುಳ್ಳಿ ಬೊಕ್ಕ ಶುಂಠಿಲ್ಲ ಪಾಡ್ದಿತ್ತೆ ಅವಳ ಕಾಯಿನೆಡ್ ಬೊಕ್ಕ ನೆಕ್ ಉದ್ದೊದ್ದ 3 ದಿನ ನೀರುಳ್ಳಿಲ್ಲ ಆ್ಯಡ್ ಮಲ್ತೆ ಒಂದೇನು ಎಡ್ಡೆಡಿತ್ತೆ ಫ್ರೈ ಮಲ್ತೊಂದುಲ್ಲೆ ಎಣ್ಣೆಡು ನೆಕ್ಕಿತ್ತೆ ರೆಡ್ ಕಾಯಿ ಮುಂಚಿನ್ಲ ಪಾಡಿಯಾನು ಒಂದೇ ನಮ್ಮ ಕೆಂಚಲೈತೆ ಗ್ರೈಂಡ್ ಮಲ್ತದ ಪೇಸ್ಟ್ ಮಲ್ಪರೆಂಡು ಐಕ್ ಒಂಚೂರು ಒಂದು ಫ್ರೈ ಆಯ್ನೆ ಮುಟ್ಟ ಒಂದೇನು ಕಾಯಂಡಯ್ಯ ಬೊಕ್ಕ ನೆಕ್ಕು ತುಲೆ ಟೊಮೆಟೊಲ ಪಾಡ್ದೇನು ಒಂದೆಲ್ಲೈತೆ ಎಡ್ಡೆಡೈತೆ ಪಜ್ಜಿ ಪೂರ ವಾಸನೆ ಪೋಯ್ನೆ ಮುಟ್ಟ ಎಣ್ಣೆಡ್ ಫ್ರೈ ಮಲ್ಪೆ ಅವು ಚಪ್ಪ ಏನೆ ಬೊಕ್ಕ ತುಲೆ ಒಂದೇನು ಗ್ರೈಂಡ್ ಮಲ್ತು ಪೇಸ್ಟ್ ಮಲ್ದೆ ಇಂಚತ ಟೆಕ್ಸ್ಚರ್ ಉಂಡು ಇತ್ತೆ ಸೇಮ್ ಕಡಾಯಿಡಿಯಾನು ಒಂಜಿ ಚಮ್ಮಚ ಕೂಡ ನೀಗೆ ತೊಂದು ಐಕೊಂದೆ ಹಲ್ದಿ ಬೊಕ್ಕ ಮುಂಚಿದ ಬೊಡಿ ಪಾಡ್ದು ಅವೇನು ಫ್ರೈ ಮಲ್ಪರೆಂಡಿ ಎಣ್ಣೆಡ್ ಬೊಕ್ಕ ತುಳಿ ನಿಗ್ಲಿಗೆ ಓಲ ಗರಂ ಮಸಾಲ ಬೋಡಂಡು ಆ್ಯಡ್ ಮಲ್ಪೊಲಿ ಯಾನ್ ಮುಲ್ಪ ಚೋಲೆ ಮಸಾಲನ್ನೇ ಗೆತ್ತೊಂಡೆ ಅಪ್ಪ ನಮ್ಮ ಕಡ್ಲೆದ ಕೈಪ್ ಮಲ್ತೊಂದುಲ್ಲೆ ತೈಕೋಸ್ಕರ ತುಲೊಂಜಿ ಲಾಯ್ಕ್ ಪರಿಮಳ ಬರ್ನೆ ಮಟ್ಟ ಎಣ್ಣೆಡ್ ಇಂಚೆ ನಾನು ಫ್ರೈ ಮಲ್ತೊಂದಿಪ್ಪೆ ಜಾಸ್ತಿ ಕರ್ಂಚಾರಲ್ಲ ಇಜ್ಜಿ ಐದೊಂಜಿ ಕಲರ್ ಚೇಂಜ್ ಆಪುಂಡು ಅದನ್ನೆಟ್ಟ ಬೊಕ್ಕ ಐಕ್ ಗ್ರೇವಿನೇ ನಾನು ಆ್ಯಡ್ ಮಲ್ತೊಂದುಲ್ಲೆ ನೀರು ಪೂರ ತೊರತಿತ್ತೆ ಪಾಡೋ ಜಾನ್ ಖಾಲಿ ಇತ್ತೆ ಗ್ರೇವಿನೇ ಪಾಡೊಂದುಲ್ಲೆ ನೀರು ಬೊಕ್ಕ ಲಾಸ್ಟ್ಗೆ ನಾನು ಆ್ಯಡ್ ಮಲ್ಪೆ ಇತ್ತೆ ಈ ಗ್ರೇವಿ ನಿಗುಲು ಏತ್ ಪೊರ್ತು ಕಾಯ ಹೊರತೆ ಐತ ಆತ ಟೇಸ್ಟ್ ಜಾಸ್ತಿ ಆಪುಂಡು ಅಂಚದ ಯಾನೊಂಜಿ 5 ನಿಮಿಷ ಒಂದೇನು ಇಂಚೆನೆ ಫ್ರೈ ಮಲ್ತೊಂದಿತ್ತೆ ಆನಿ ಎಣ್ಣೆಡೆ ತುಲೈತ ಕಲರ್ ಪೂರ ಚೇಂಜ್ ಆನಾಗ ಐಗ್ಯಾನ್ ನೀರು ಆ್ಯಡ್ ಮಲ್ತದು ನಮ್ಮನೆತ್ತೆ ಕಡ್ಲೆಲ್ಲ ಪಾಡುವ್ಯಾನ್ ನಿಗ್ಲಿಗೆ ಏತ್ ಟೇಸ್ಟ್ ಬೋರ್ಡು ಆತ ಉಪ್ಪು ಪೂರ ಪಾಡ್ದು ಟೇಸ್ಟ್ ಚೆಕ್ ಮಲ್ತೊಂದಿಪ್ಪಲೆ ಬೊಕ್ಕ ನಿಗು ಕ್ರೀಮ್ ಬೋರ್ಡ್ ಅಂಡಲ್ಲ ಪಾಡೋಲಿ ನೀಕು ಒಂಚೂರು ಎಕ್ಸ್ಟ್ರಾ ಥಿಕ್ನೆಸ್ ತಿಕ್ಕೊಂಡು ನಿಗ್ಲೆಗ್ ಯಾನ್ ಕ್ರೀಮ್ ಪೂರದಲ್ಲ ಪಾಡ್ದಿಜಿ ತಿಲ್ ಡೈರೆಕ್ಟ್ಲಿ ಯಾನ್ ಬೇಪದಿನ ಕಡ್ಲಿನ ಪಾಡಿ ಐಟ್ ನಿಗ್ಲೆ ಆವಡೆಲ್ಲ ತೋಜು ಎಬಣ ಮಿಕ್ಸ್ ಇತ್ತು ನೈಟ್ ಯಾನ ಪೂರ ಪೆಜ್ಜರೆ ಪೋತುಜಿ ಮಲ್ಲೆಜಿ ನಡಪುಣತೆ ತುಲೆ ಕೈಪಿತ್ತೆ ಆಲ್ಮೋಸ್ಟ್ ರೆಡಿ ಉಂಡು ಇತ್ತೆ ಜಾಸ್ತಿದಲ್ಲ ಬೇಪರೆ ಪೋಪುಜಿ ಖಾಲಿ 2 ನಿಮಿಷ ಮುಚ್ಚಳದಿದ್ದು ಮಸಾಲ ಪೂರ ಒಯ್ತ ನಡ್ ಬಂದು ಯಾನ್ ಇಂಚನೆ ಮಿಕ್ಸ್ ಮಲ್ತೊಂದುಲ್ಲೆ ಬೊಕ್ಕ ಗ್ಯಾಸ್ ಬಂದ್ ಮಲ್ತದ ಯಾನಿಕ್ ಫ್ರೆಶ್ ಕೊರಿಯಾಂಡರ್ ಲೀವ್ಸ್ನ ಕುತ್ತದ ಪಾಡೊಂದುಲ್ಲೆ ಇಲ್ಲ ಮನೆ ಇನ್ನಿತ ಸಿಂಪಲ್ ಏನಂಚಿತ್ತಿನ ಕೈಪು ರೆಡಿ ಆತಣ ನಿಗ್ಲೆ ಇಷ್ಟ ಅನ್ನಂದಿನ್ವೆ ಮುಟ್ಟ ಬೈದಂಡು ಕಾಫಿ ಚಾ ದೋಸೆ ಪೂರ ಮೇರೆಗು ಅದೇ ರಾಣಿ ನಲ್ಕ ಕುಲ ಒಂದಿರ್ ಲಾಯ್ಕಡ್ ಬಾಲ್ಯದಲ್ಕ ನನ್ನ ಲಾಯ್ಕ್ ಚಾ ಪರ್ ನಾನು ಒಂದು ಇಡೆ ಬರ್ನ ಪೂರ ಗೂಸುಂಡು ಕಿಚನ್ ಅಡ್ದಿಡೆ ಬಕ್ಕೊಂದೆಲ್ಲ ಚಾತ ಡ್ರಾಪ್ ಬಿಡ್ತೀನಿ ಚಾರ್ ಪುನಗ ಚಟ್ನಿಯಾ ಅವ ಅಂಚಲಿ ಇತ್ನೆ ಮಿತ್ನೈವಿಲೆಗ ಎಂಜಾಯ್ ಆತಡು ಐಮ್ ಡ್ಯಾಮ್ ಶೋರ್ ಒಂದು ಎಡ್ಡೆ ಆದಿತ್ತು ಪೂಜಿ ದಾಬಣ್ಣ ಹೆಂಗೊಂದು ಮೂಲೆಂಗ್ ಮುಲ್ತ ಟೇಸ್ಟ್ ಎಡ್ಡೆ ಆಪುಜಿ ಚಟ್ನಿದು ಏತ್ ಲೈಕ್ ಮಲ್ತನಲ್ಲ ಆಪುಜಿ ಎಡ್ಡೆ ಇತ್ತು ಜಿದಾದ ತೊರತದ ಪಾಡಿ ಪೂರ ಪಾಪದಾಗುಲತ ಯಾರೇ ಬಕ್ಕೇರಿ ಕಮ್ಮಿ ಆಗೋಣತ ಈಗ ಬೇಗ ಪುಗ್ಗು ಪೂರ ಮುಂದಾತನು ಅತ್ತು ಬೇಗತದ ಎಲ್ಲ ಪೂರ ಪೊಟ್ಟ ಪೂರ ಅಂಚಿಂಚ ಆಗ್ತದೆ ಓಕೆ ಊರ್ದ ತಾರೆ ಈತ ಟೇಸ್ಟಿ ಉಪ್ಪುನ್ ಪನ್ನಾಗ ಈಗ ನಮ್ಮ ದಾಲ ಪಾಡ್ಜಿಡಲ್ಲ ಲಾಯ್ಕ್ ಆಪುನ್ ತಿನ್ನರೆ ನಿಕ್ಕುಂಡತ್ತು ಏತ್ ಪಾಡ್ನಲ್ಲ ಟೇಸ್ಟ್ ಆಪುಜಿ ಮುಲ್ತ ಈಗ ಮುಲ್ತ ಚಟ್ನಿಗೆ ನಾತ್ ಎಫರ್ಟ್ ಪಾಡುನೆ ಜಿ ಆಯ್ನಲ್ಲಿ ಕಾಡ್ ಬಂದು ಮಲ್ತುಡ್ತೇನೆ ಅದ ಮುಲ್ತ ಆತ ಫ್ರೆಶ್ ಪುಜಿ ತಾರೈ ಹೆಂಗಿನಿ ಕೊಡೆ ಎಂಚೆತ್ತರ ನಡಪ ಸಿಪರಾತ್ ಬರ್ತೀನಿ ಹೆಂಗೆ ಕಿಚ್ಚು ತುಂಬ ಇತ್ತೋಣ ಇತ್ತೆ ಯಾರೇ ಮಲ್ಪುನ ಅಂಚದ ವ್ಯಾಲ್ಯೂ ಗೊತ್ತು ನಿಂಗೆ ಯಾನ್ ತಿಂತೆ ಇತ್ತೆ ಕೆಲರೇ ಪೂರ ಸಿಪರಾತ್ ಉಂಟು ಚಟ್ನಿ ತೆಲ್ಲು ಪಾತಂಗೆ ತಿನ್ನೊಂದು ಹೋ ಇದೇ ಅಡ್ದು ಮೆದು ಒಳ ಬತ್ತನ ಲಾಯ್ಕ ತಿನ್ಪ ಕೈಪುಲಾತೆ ಸಿಂಪಲ್ ಮಲ್ದಾನು ಜಾಸ್ತಿ ಮಸಾಲ ಗಿಸಾಲ ಪೂರ ಪಾಡ್ದಿಜಿ ದೇವನಗ ಓಕೆ ನಾನು ಇನ್ನು ಕೊಡೆ ಕೈಪು ಪೂರ ಸಿಂಪಲ್ ಜೀವನಲ್ಲೇ ಜಾಸ್ತಿ ಗರಂ ಮಸಾಲ ಅವನ್ ಪುರ ದಾರ ಪಾಡೋಜಿ
ಇನ್ನಿತ ಕೈಪು ಖಾಲಿ ಹಲ್ದಿ ಮುಂಚಿದ ಪುಡಿ ಬೊಕ್ಕ ಏನು ಚೋಲೆ ಮಸಾಲ ಆಚೆ ಪಾಡಿದೆ ನಾನು ಸಿಂಪಲ್ ಉಂಡು ಇರೇ ಬಾಯಿಗೆ ರುಚಿ ಆಪಣ ಹಿಂಗೆ ಗೊತ್ತಿದೆ ಯಾಕಂದ್ರೆ ಪೂರ ಮ್ಯಾಗಿ ಮಸಾಲ ಅವು ಮಸಾಲ ಉಣ್ಣು ಮಸಾಲ ಪಾಡ್ನಾಗ ಲೈಕ್ ಟೇಸ್ಟ್ ಅಂತಂತ ಇದನ್ನು ಮ್ಯಾಗಿ ಮಸಾಲ ಪೂರ ಅವಾಯ್ಡ್ ಮಾಡ್ತಾರೆ ಹೆಲ್ದಿ ಸೈಡ್ ತೊಗೊಂಡಿಲ್ಲ ನಾನು ಅಡಾಪ್ಟ್ ಮಲ್ಪೋಡು ನಾನು ದಾಲ ಮಸಾಲ ಕೈಪು ಪಾಡ್ದಜ್ ಬಣ್ಣಗ ಪಾರ್ ಬಲ್ತಿರು ಟೇಸ್ಟ್ ತೂದ್ ಬತ್ತೇರು ದಾದಾಡು ಕರೆಕ್ಟ್ ಅದು ದಾದಾಡನ ಕರೆಕ್ಟ್ ಅದು ದಾಲ ಟೇಸ್ಟ್ ಮೇಕರ್ ಅವನ್ ಪುರ ದಾಲ ಮಸಾಲ ಪಾಡ್ರೇನೆ ಒಳ್ಳೆ ಆಕ್ಚುಲಿ ನ್ಯಾಚುರಲ್ ಜೀವ ಗೆಡ್ಡೆದ ಮಸಾಲ ಬಂಜಿ ಪುರ ಜಾಲ ಅರ್ಪುಜಿನಿ ಟ್ಯಾನ್ ಬರೆದು ಕೊರ್ಪ ಕೊಡೋಣ ಯಾಲ ನಿಕ್ ಬಂತಿನ ಮಸಾಲ ಪಾಡ್ರೆ ಅಂದ್ರೆ ಒಂದೊಂಜಿ ಹೊಸಾತ ಶುರುವಾತ ಒಂದು ಊರುಡು ಪತ್ತಾಯ್ದಿನ ತುಜಪಲ್ಲಿಗೆ ಆಗಲಿ ಮಸಾಚರ್ ಎಂಗುಲು ಏತ್ ಸರ್ತಿ ಊರಿಗೆ ಹೋತಾನ ಅವಳು ಮಾಲುಡು ಒಂದೇನು ತೂತು ಕುಡ್ದು ಬರೋಂದಿತ್ತ ಆಸೆ ಪಾಡ್ದು ನಂದು ಮರಣಿ ಊರು ವೈಟ್ ನೀರು ಬರ್ಕೊಳದ ಏನತ್ತು ಅಂಚಮಲ್ಲ ವೈಟ್ ನೀರು ಬರೋಂದೈತಿ ಕಂದಿನಿ ಎಂಕ್ ಮಲ್ಪುನಾರೆ ಮಸಾಜ್ देखबने एना कई गल्प मोले ऊपर जाना पड़ेगा अंद लाइक आपणता का ओल्ला कई कार बेने इतना लाइक आपन नेक पेन ಲೆಡ್ಡೆ आपन मूल చెప్పుచ్చు నాన్న వర్మ అంటే ఆడోళ్ళు 10 గంట నీరేగి ని సూరత్ కోరనత నేను ని సూరత్ కోందలేరు ಅದನ್ನ ಏನೇರ ಫೆಲಿಸಿಟೇಷನ್ ನಾವು ಯಾನೇ ಕಲ್ಪ ಕೊಡ್ತೀನಿ ರೀ ಹೋಗ ರೂಮ್ ಪೂರ ಮೆಸ್ ಉಂಡು ಟೂಪಿನಲ್ಲಿ ತೆಚ್ಚು ರೂಮ್ ಪೂರ ಅಲ್ಪ ಕುಂಟು ಪೂರ ಉಂಡು ನೀರೆ ತುಜೆ ಪೋಡ ಗಚ್ಚಾ ತರ ತಿರ್ಪು ನಿಗ್ಲೆ ತುಜೆ ಪೋಜು ಬಟ್ ಒಂದು ನೀನು ಪೂರ ಸೆಟ್ ಮಲ್ತದಲ್ಲ ನಾನು ಏತ್ ಸೆಟ್ ಮಲ್ತನಲ್ಲಿ ರಾಶಿ ಆತ ಇನ್ನೊಂದುಂಡತ್ತ ಜನ ರಾಶಿ ಪಡು ಇದು ಆತು ಕುಂಟುಂಡ ಏರ್ನ ರಾಶಿ ಆತು ರಾಶಿ ಮಲ್ತಿದ್ದ ಐದು ಅರ್ಧ ನಾವು ದಾದ ಪಾಡನು ಅವಳು ಉಪ್ಪರನೇ ಬಲ್ಲಿತ್ತು ನಾವು ಗೋಲ್ ನಮ್ಮ ತಿಕ್ಕ ದೀಪಿನ ಪುಣ್ಣತ ಅವಳು ತಿಕ್ಕಾಗ ಮನಸ್ಸಾಪು ಗೊತ್ತ ಇತ್ತೆ ನೆಡೆ ಕಾಟು ನೀರೆ ಕುಲ್ಲುಗ ಮನಸ್ಸಾಯ್ಚ ನೆಡೆ ಕಾಟಿ ಮುಡ್ಚಿಡಿ ನೆಡೆನ್ನ ನೇ ಮುಂತುಲ್ಲೆ ನಿಕ್ಲೆ ತೊಜಪ್ಪದಡು ಕಂಡಿಡ ಅಲ್ಪ ಬುಕ್ಸ್ ಬಗ ನೆಡೆ ಪುರ ಆ ಕೋಡೆ ಇರ್ದೀನಿ ತಲ್ಕದು ಈರ್ ಕೋಡೆ ತಲ್ಕದಿತ್ತೀನಲ್ಪ ಇರ್ತ ಅಲ್ಲ ಮಿತ್ರಯರ್ನ ಚೇರಡು ಪುರ ಕಬಟ್ ದಿಯರ ಪುಜೇರಿ ಈರ್ನ ಕಬಟ್ಲ ತೊಜಪಾಡ್ದಿನ ಇಂಚೊಂಡು ತುಲೆ ಪೂರೈತೆ ಕೆಪ್ಪರಣ್ಣೆ ಇದು ಏತ್ ಬಂಗ ಕೊಡ್ತಂದೆ ಪಿರೋಡ್ಲ ತೋಜುಂಡತೆ ಪೂರ ಆರ್ನನೆ ಐಟಮ್ಸ್ ಪೂರ ಏತ್ ಕಾಟ ಕೊಡ್ತೇನೆ ಮಸ್ತ್ ಕಾಟ ಕೊಡ್ತೇನೆ ಕಾಟ ಅಲ್ಲ ರಡ್ಡು ಪೌಡರ್ ಡಬ್ಬೆ ಪೂರ ಆರ್ನನೆ ಬೆಚ್ಚಾಪುಣತ ಅದ ಪಾಡು ಉಂಟ ಧರ್ಮಿಕೋಲ್ ಟಿಫಿನ್ ಬಾಕ್ಸ್ ಆಫೀಸ್ ಬಿಡ್ದು ಬರ್ಪಿನಿ ಅದಾಗ ಒಂಜಿ ದಿನ ದಾದನ್ ಪನ್ನಾಗ ಎಲಿಕ್ ಬಡಾದಿತ್ತನ್ ಎಲಿ ಮೇರ್ನ ಟಿಫಿನ್ ಉಳ್ಳಾಯಿ ದಾದ ಉಂಡು ಪರಿಮಳ ಬರೋ ಇತ್ತನ್ ಯಾವ ಮಲ್ತಿನ ಅಡಿಗೆ ಪೂರ ಲಾಯ್ಕ್ ಹಾಕೋಣತೆ ಈಗ ಎಲಿಕ್ಲ ತೂಕ ದಾದ ಮಲ್ದಿರು ಅದ್ರಲ್ಲಿ ಪರಿಮಳ ಇಪ್ಪು ನೆನ್ನೆತ್ತ ಉಳ್ಳಾಡು ಡಬ್ಬೆದ ಉಳ್ಳಾಡು ಸ್ಮೆಲ್ ಉಪ್ಪುಂಡು ಅವಿಗೆ ಮೇ ತಿಂದದು ಪೂರ ಪ್ಯಾಕ್ ಮಲ್ತು ದೀದಿತ್ತಿರ್ಗೆ ಇರವರ್ನ ಮದತ್ ಪೋಂಡೆ ಪತ್ತೊಂಬರ್ರೆ ಅವಳೆ ಆಫೀಸ್ ಇಡತ್ತಂತ ಮನದಾನಿ ಪೋನ ಇಂಚತ್ನಿ ಇರ ಒರಿಯನ ನೆಂಚ ತಿಂದಿತ್ತಿನ ಹೊಟ್ಟೆ ಹೊಲ್ತೊಳ್ತು ಎಲಿ. ಗುಡ್ ಆಫ್ಟರ್ನೂನ್ ಇತ್ತೆ ಗಂಟೆ ಆತನ ರಡ್ ಮೀದು ಪೂರ ಫ್ರೆಶ್ ಆದ ಬತ್ತೆ ಹೊರಗಜ್ಜನ ಗಂಧ ಪೂರ ಪಾಡಿ ಊರುಡು 15 ದಿನ ಬೊಕ್ಕ ಇತ್ತೆ ಒಂಜಿ ಮಲ್ಲ ಕೆಲಸ ಬಾಕಿ ಉಂಡು ಈಗಲೇ ತೊಜಪಾವೆ ಬಲಿ ಕುಂಟುದ ಸುರಿಮಳೆನೇ ಉಂಡು ಸುಡು ಸುಡು ಬಿಸಿಲಿಗೆ ನಾವು ಕುಂಟನ್ನು ಆಜಿಡುವ ಇನ್ನಿ ವಾಷಿಂಗ್ ಮೆಷಿನ್ ಇಡತ್ತು ಕೈ ಟರ್ದೀನಿ ಅಂದಾಯಪಣ್ಣ ವಾಷಿಂಗ್ ಮೆಷಿನ್ ಹಾಳಾತನ್ಗೆ ಅಂಚೆ ಅದನ್ನೆಟೆ ಪೂರ ಕಾರ್ ಹೊಚ್ಚುನ ಪೂರ ಒಂದು ಬೇತೆನೆ ಹರ್ದಿಯೆ ಒಂದು ಪೂರ ಕುಂಟು ಪೂರ ಅವ್ರನ್ನ ಪೂರ ಶರ್ಟ್ ಪೂರ ಉಂಡು ಬೊಕ್ಕ ಒಂದೊಂಜಿ ಸೋಫಾ ಪಾಡ್ದಿನ ಕವರ್ ಒಂದು ಪೂರ ಇತ್ತೆ ಒಂದೊಂಜಿ ಆಜಿಡ್ಗ ಅವಾಗ ಒಂದು ದಾದ ಬನ್ನಾಗ ಧೂಳು ಬರ್ರೆ ಬಲ್ಲಿನಿ ಅಂತ ಪಾಡ್ದೀನಿ ನೆಟ್ಟನಿಗುಲ್ ತುಯ್ಯಡ್ಡ ಫುಲ್ ಓಪನ್ ಮೈದಾನ ಅಂಚದಿಪ್ಪನಾಗ ಮಣ್ಣು ಪೂರ ರಟ್ಟುಂಡು ಮಿತ್ತು ಐಕ್ ಒಂದು ಚಂಡಿ ಮಲ್ತು ಪಾಡು ನಾನು ಇಂಚ ಮಲ್ತು ಪಾಡ್ನ ಎನ್ನವು ಥಿಂಕಿಂಗ್ ಅಂಚ ಬರ್ಪುಜಿ ಪಂದು ಧೂಳು ಬೊಕ್ಕ ಗೊತ್ತುಜಿ ಬೊಕ್ಕಂತ ತಂಪು ಲಾಪುಂಡು ನೆಟ್ಟೆ ತುಳಿ ಕಂಡಿಗ್ಲ ಪಾಡ್ದೆ ಜಾಲಿಯು ಒಂದು ಪೊರ್ಲು ತೋಜರ ಪಾಡ್ದಿನ ಅತ್ಯಾನು ಎಂಕ್ ಧೂಳು ಬರ್ರೆಲ್ಲಿ ಉಳೆ ಆತಿ ಒಂದು ಐಕ್ ಪಾಡ್ದಿನಿ ನಾನು ನನ್ನ ಬರ್ಸದ ಟೈಮಿಗೆ ಒಂದು ಪೂರ ಗೆಪ್ಪು ಯಾನು ಅದನ್ನೆಟ್ಟ ಇಂಚೆನೆ ಕೊಂಟು ಪೂರ ಶೋಕುಡು ಆಜಿಡ್ದಾಂಡು ನನ್ನ ಒಂದು ನುಂಗುಂಡು ಬೇಗನೆ ನೀರು ಪೂರ ತುಲೆ ಜತ್ತೊಂದುಂಡು ದಾಲ್ ತೊಂದರೆ ಆತು ಬೆಚ್ಚೊಂಡು ಪಿದೆ ಒಂಜಿ ಆಮ್ಲೆಟ್ ಅವು ಆತು ಬೆಚ್ಚೊಂಡು
ಅಂಚ ಮಿತ್ತು ಲಾಜಿಡೊಲಿ ಒಂದು ಬರ್ಸದ ಟೈಮಿಗೆ ಅಲ್ಪ ನೀರು ಅಟ್ಟುನ ತೆಂಚದು. ವಾಷಿಂಗ್ ಮೆಷಿನಡು ಅಡ್ವಾಂಟೇಜ್ ಏನಪ್ಪ ಅನ್ನಾಗ ಕೈಟ್ ಅರ್ದಿನಲ್ಕ ಆಪುಜಿ ಆತೆಡ್ಡೆ ಆಪುಜಿ ಅವು ಫ್ಯಾಕ್ಟರ್ ನಮ್ಮ ಎಕ್ಸೆಪ್ಟ್ ಮಲ್ತೋ ನೋಡು. ಬೊಕ್ಕ ಒಂಜನೆಕಾದ ಬೇಗ ಆಪುಂಡು ಇಟ್ಟು ಬೊಕ್ಕ ಕುಂಟಿದವು ಕೊರ್ಪುಂಡು ಪೂರ ನೀರಿನ ಪೂರ ಗೆತ್ತದ ಕೊರ್ಪುಂಡು ಅವು ಖುಷಿ ಆಪುಂಡು ಹೆಂಗೆ. ಬೊಕ್ಕ ಕುರೆ ಪೂರ ನೆಟೆ ಕಾಲರ್ದ ಪೂರ ಅಲ್ಪ ಕುರೆ ಪೂರ ಪುಣತಿ ಅವು ಸಮ ವಾಷಿಂಗ್ ಮೆಷಿನಡು ಪೋಪುಜಿ ಅವು ಇನ್ನಿ ನಾನು ಕೈಟ್ ಅರ್ದನ್ನ ಹೆಂಗೆ ಫೀಲ್ ಆಣ ಅಂಚದಕ್ಕೆ ನಾನು ನನ್ನ ಆಯ್ನಾತ್ ಆರ್ನ ಆಫೀಸ್ದ ಪೂರ ಜೋ ಹಂಗೆ ನಾವು ಕೈಟ್ ಇರ್ತದೆ ಅದನ್ನ ಕಾಲರ್ದ ಏರಿಯಾದಲ್ಪ ಪೂರ ಕ್ಲೀನ್ ಆಪುಜಿ ಇರೋಡು ತೂವಲ್ಲಿ ಅಂಚೆನೆ ಉಂಡು ನಾನು ಮೂಲು ಮುಟ್ಟುದಿನ ಹೆಜ್ಜಿ ಅಂಚೆನೆ ಉಂಡು ಪೂರ ಒಟ್ರಾಶಿ ಉಂಡು ಇನ್ನು ನಾನು ಬೈಯೋದೊಲೆ ಕ್ಲೀನ್ ಮಲ್ಪೆ. ಬೊಕ್ಕ ಒಂಚೂರು ಡೀಪ್ ಕ್ಲೀನಿಂಗ್ ಮಲ್ತೆ ನಾನು ಹಾಲ್ದ ಬೊಕ್ಕ ರೂಮ್ದ ಪೂರ ಧೂಳು ನಾನು ಪೂರ ಒಚ್ಚಿದ ಗೆತ್ತೆ ನಾನು ಆಡ್ತದೆ ಒಚ್ಚಿದ ಪೂರ ಅಂಚಾದಿನಿ ಒಂಚೂರು ಸುಸ್ತಾಣೆ ಹಿಂಗೆ ಆಯ್ತಾ ಮಿತ್ತು ಕೂಡ ಕುಂಟು ಪೂರ ಅರ್ದೈತೆ ಒಂಚೂರು ಲೋಡ್ ಬೂಂಡು ಬೊಕ್ಕ ರೆಸ್ಟ್ ಮಲ್ಪೋಡು ನಾನು ಆಲ್ರೆಡಿ 3 ಗಂಟೆ ಆಂಡು ಒಂಚೂರು ಡೈಲಿ ಒಂದೊಂಚೂರು ಕೆಲಸ ಮಲ್ತೊಂದು ಕೊಡು ಹೊರನೇ ಮಲ್ಪರೆ ಅಲ್ಲಿ ಇನ್ನು ನಾನು ಹೊರನೇ ಮಲ್ತೆ ಅಂಚೆ ಹಿಂಗೆ 2-3 ಕೆಲಸ ತಿಕ್ಕೊಂಡು ಅವಲ ಮಲ್ಪೈತೆ ಹಿಂಗೆ ಉಂದು ಬಾಕಿ ಉಂಡು ತೋಡಿ ಇನ್ನು ಈಚಿನ ಎಲ್ಲೇ ಮಲ್ಪೇನು. ಸೊ ನಾನು ಮಧ್ಯಾಹ್ನ ಊರಿಗೆ ಹೋದಿತ್ತೆ ಅಂಚದು ಹೊರ ಪೂರ ಅಂಚಿನ ಚಾಂಡು ನಾನು ಟ್ರ್ಯಾಕಿಗೆ ಬತ್ತೆ ಇನ್ನಿರ್ದು ಬೊಕ್ಕ ಸ್ಟಾರ್ಟ್ ಆಣೆ ನನ್ನ ರೂಟೀನ್ त्यानित ಒಣಸ್ ಮಲ್ತೊಂದುಲ್ಲೆ ನಾನು ಇನ್ನು ಇನ್ನಿತ ಸ್ಪೆಷಲ್ ದಾದೆ ತುಲೆ ಟೊಮೆಟೊ ಬೊಕ್ಕ ತೊಗರಿ ಬೇಳೆ ಮಿಕ್ಸ್ ಮಲ್ತದೆ ನಾನು ಒಂಜಿ ರೆಸಿಪಿ ಮಲ್ತೆ ಇನ್ಕ ಒಣಸುಣ್ಣೆ ಎಣ್ಣೆ ಇಡ್ಬೇಕು ಏನಾಂಡಲ್ಲ ತೀಪೆ ತಿನ್ನೋಡಿ ಒಕ್ಕಡನ್ನಿ ಅಂಚದಾಲೆ ಇಜ್ಜಿ ಒಣಸೈನ ಬೊಕ್ಕ ಜಪ್ಪುನಿ ನಾನು ಬೊಕ್ಕ ಇತ್ತೆ ತೀಪೆ ಇತ್ತಂಡ ತೀಪೆ ತಿನ್ಪೆ ಇನ್ನು ಮ್ಯಾಂಗೋಸ್ ಪೂರ ಬೈದುಂಡು ಇಲ್ಲ ಕುಕ್ಕು ಬೈದುಂಡು ಅಂಚ ಟೇಸ್ಟ್ ಮಾಡ್ಬೇಕು ಕೋಳೆ ರಾತ್ರಿ ಟೇಸ್ಟ್ ಮಾಡಿದೆ ಭಾರಿ ತೀಪೆಂದು ಇದು ಜಾಸ್ತಿ ಪರಂದದ್ದು ಅಂಚದ ನೆಟ್ಟೆ ಡಾರ್ಕ್ ಆತೀನಿ. ಬೊಕ್ಕ ಒಂದು ಕೊರಂಟದ ಐತ ಒಂದು ಲೈನ್ ಕೊರಂಟದ ಬೊಕ್ಕದಾಲತ್ತೊಂದು ಬೊಕ್ಕ ಪುರಿಗಿರಿ ದಾಲೆ ಲೈಕೊಂಡು ಕೈ ಪುಡ ನರಕಾರ ಬೆಳೆಯುತ್ತೆ ಎರೆ ಪುಡ ಕ್ಲೀನ್ ಮಸ್ತ್ ಕ್ಲೀನ್ ಕೊಡು ಕೂಡ ಅದು ಇಂಚದಿದೆ ಸ್ಪೂನ್ಗೆ ತಾನೆ ಇಂಚ ಒಂದೆಣ್ಣೆ ಇಂಚ ಗರ್ಪುಲೆ ಮಾಸ ಕುಕ್ಕುದ ಇಲ್ಲ ಬತ್ತಾನೆ ಇಂಚ ದಾಯ ಗೊತ್ತುಂಡೆ ಇಂಚದಿಂದ್ರೆ ಪೋಯಡ್ಡ ತಿರ್ತದ ಕೂಲಿ ನೆತ್ತ ನಾರು ಪುರ ಮಧ್ಯ ತಿಕ್ಕೊಂಡು ಅವು ಮಸ್ತ್ ಇರಿಟೇಟಿಂಗ್ ಆಗ ಈಗಲೇ ಗೊತ್ತಿಪ್ಪು ಇಂಚ ಸಿಂಪಲ್ ಇಂದ ರೆಕಾರ್ಡ್ ಮಾಡ್ತಿದ್ದಿಲ್ಲ ಎಪಿಸೋಡ್ ಕ್ಯಾಮರಾಮ್ಯಾನ್ ಇಲ್ಲ ಕಣನೆ ಅಂಚೆ ತಿಂಟು ಇಂಚ ಬತ್ತಿಯರಿ ನಾನು ಕೂತಿದ್ದಿತ್ತೆ ಒಂದು ಗೆತ್ತೆ ನಾನೀಗಲೇ ಧ್ವಜ ಫೋನ್ ಹಿಡಿತೇವೆ ದಕ್ಕಿಯಾನು ನಿಂಜತಿ ಕೊಟ್ಟರೆದ ಕನೆಕ್ಟಿಂಗ್ ಇಂಚ ಗೀಸಿ ಕೂಲಿ ಜರ್ತ ಕೂಲಿ ದಾಯಿಗ ಕೂಲಿ 10 ಜನ 6 ಕೂಲಿ ನಾನು ಮಂಜುಲ್ಲ ಹಾಕೊಂಡು 10 ಜಿ ಅದೇ ಮಧ್ಯದ 10 ಯಾವ ಟೆನ್ಷನ್ ಮಾಡಿದ್ದೀನಿ ತಪ್ಪು ಮಾಡ್ತೀನಿ ನಾನು ಯು ಆರ್ ಅ ಬಿಗ್ ಮಿಸ್ಟೇಕ್ ಹಿಂಗೆ ಬಕವಾತಾನೆ ಇಂಚತಿ ನೋಡೋದು ಇಂಚ ಮಂಡೇಜ ಇತ್ತೆ ಮಧ್ಯರಾತ್ರಿ 1:30 ಗಂಟೆ ಆತು ನಾನು ಇತ್ತೆ ದಾಯಿ ಶೂಟ್ ಮಲ್ತೊಂದುಲ್ಲೆ ಪನ್ನ ನನ್ನ ಹಸ್ಬೆಂಡ್ ಸೂರತ್ ಹಿಡ್ದು ರಿಟರ್ನ್ ಆಯರ್ ಅರೆಗಿನಿ ಒಂಜಿ ಅವಾರ್ಡ್ ತಿಕ್ಕರತ್ತೆ ಸರ್ಟಿಫಿಕೇಟ್ ದಲ್ಕ ಸೊ ಐಕಂದಾರು ಪೋದಿತ್ತಿರತ್ತೆ ಬತ್ತೇರ ಮಸ್ತ್ ಲೇಟ್ ಆದಿತ್ತಣ್ಣ ಐತೊಟ್ಟು ಅರೆ ಒಂಜಿ ಗಿಫ್ಟ್ಲ ತಿಕ್ಕದಿತ್ತಣ್ಣ ಪ್ರತಿ ಸರ್ತಿ ಯಾರು ಅಚೀವ್ ಮಲ್ತಂಡ ಅರೆ ಒಂಜಿ ಗಿಫ್ಟ್ ತಿಕ್ಕೊಂಡು ಅವು ಎಂಕ್ ಬೋರ್ಡ್ ಆಪಿನೇ ತಿಕ್ಕೊಂಡು ಕಿಚನ್ ಬೋರ್ಡ್ ಆಪಿನ ಸೊ ಈ ಸರ್ತಿ ಒಂಜಿ ಸೆಟ್ ತಿಕ್ಕದಿತ್ತಣ್ಣ ಮಸ್ತ್ ಖುಷಿ ಅನ್ತೂದು. ಇನ್ನಿತ ವ್ಲಾಗ್ ನಾನು ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ನಿಗ್ಲೆ ಪೂರಾಗಲೇ ಇಷ್ಟ ಅನ್ನನ್ವೆ ಇಷ್ಟ ಅನ್ನಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಬೊಕ್ಕ ಯಾನು ಕೊಡೊಂಜಿ ಹೊಸತ್ ವ್ಲಾಗ್ ಬೇಗನೆ ನಿಗಲ್ನೆದುರು ಬರ್ಪೆ ಅದನ್ನೆಟ ಮಾತೆಲ್ಲ ಬಾಯ್ ಸಿ ಯು ಟೇಕ್ ಕೇರ್.